ತೂಲೆ ಬಂದ ಬೈದನು. ವಾವ್, ತೂನಗನೇ ಖುಷಿ ಆಪುಂಡು. ಕರೆಕ್ಟ್. ಯಾವುದು? ನಮ್ಮ ನೆಗ್ಗೆಡ ಕಜ್ಬು ಕಡಪುಡ್ದೇರು ಮೀನ್ದ ಮೆಲ್ಗ್ ಮೀನ್ಗೆ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತಾಡ್ಲ. ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡ್ಲ ಸ್ವಾಗತ. ಹಬ್ಬಿ ಐನ ರೆಕ್ಕಲಕ್ಕದೇರು ಯಾನ್ ಆಚಂಟೆ ಇಲಾಖೆ ಆರು ಬೆಂದ್ರಪುರ ಸೂಪತ್ತದೇರು. ಯಾನ್ ಲಕ್ಕಿ ಲಕ್ಕನೆ ಬಂಡೆ ಹಬ್ಬಿ ಒಂಜಿ ದುರ್ಸು ಬುಡ್ಲೆ ಪರ್ಬದ ಲೆಕ್ಕದ ಸುರುತ್ತ ಒಂಜಿ ದುರ್ಸು ಬುಡ್ಲೆ ಅಂದ್ ಪಾಪ ಲಕ್ಕದಾರ್, ಒಂಜಿ ಬೇಲೆ ಮಲ್ತೇರು. ಓಕೆ, ಇನಿ ದೀಪಾವಳಿ ಪರ್ಬ ಮಾತೆರೆಗ್ಲ. ಆ ದೀಪಾವಳಿ ಪರ್ಬದ ಮೋಕಿದ ಎಡ್ಡೆಪ್ಪುಲು ಪನೊಂದು ಈ ವ್ಲಾಗ್ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಕಾಂಡೆಲ್ಲ ಹಾಕುದು ಯಾನ್ ಅಟ್ತದು ಒರಿಸದು ಪೂರ ಇತ್ತೆ ಅನ್ಕೋಡೆ ಮ್ಯಾಟ್ ಅರ್ದು ಬಾರ್ದಿತ್ತೆ. ಸೊ ಅಂಚಾದ್ ಮಾತೆ ನಿಕ್ಲ ಯಾನ್ ಮ್ಯಾಟ್ ಪಾಡೊಂದುಲ್ಲೆ. ಇನಿ ಎಣ್ಣೆ ನೀರು ಸ್ನಾನ ಮಲ್ಪುನ ಒಂಜಿ ಕ್ರಮ ಉಂಡು. ಪಂಡ ದೀಪಾವಳಿಡ್ ಸುರುತ್ತ ನಮ ಪರ್ಬಗ್ ಎಣ್ಣೆ ಸ್ನಾನ ಮಲ್ಪುವ. ಎಣ್ಣೆ ಸ್ನಾನ ಕೆಲವರು ಖಾಲಿ ಎಣ್ಣೆ ಬೆಚ್ಚ ಮಲ್ತದ ಐಕ್ ಕೆಲವರು ಪೂಜುವೆರ್, ಕೆಲವರು ಎಣ್ಣೆ ಬೆಚ್ಚ ಮಲ್ತದ ಐಕ್ ದಾದನ ಪೂರ ಪಾಡುವೆರ್. ಕ್ರಮ ಉಂಡು. ನಮ ನಮ ಒಟ್ರಾಸಿ ಮೀಪಂಡಲ ಐಕ್ ಒಂಜಿ ಕ್ರಮ ಉಂಡು. ಆಂಡ ಆಂಡ ಎಂಕುಲು ದುಂಬುದಂಚೆನೆ ಎಣ್ಣೆನೆ ಪಾಡ್ದು ಎಂಕುಲು ಮೀಪುನು. ವರ್ಷಲ ರಡ್ಡ್ ಜನಕ್ ಯಾನ್ ಎಣ್ಣೆ ಪೂಜೊಂದಿತ್ತೆ. ಈ ಸಲಿ ಅಮ್ಮೆರ್ ಮಗಕ್ ಎಣ್ಣೆ ಪೂಜೊಂದುಲ್ಲೆರ್, ಮಗೆ ಅಮ್ಮೆರೆಗ್ ಎಣ್ಣೆ ಪೂಜೊಂದುಲ್ಲೆ. ವರ್ಷ ವರ್ಷಲ ದೀಪಾವಳಿ ಬರ್ಪುಂಡು, ಬಗೆ ಬಗೆತ ಅಡಿಗೆ ಮಲ್ಪುವ, ಪೊಸ ಪೊಸತ ಅಂಗಿ ಪಾಡುವ. ಆಂಡ ಆ ದುಂಬುದ ಬಡಪತ್ತದ ಜೀವನ ಆ ದೀಪಾವಳಿ ಉಂಡತೆ ಒವಾ ಬಂಗ ಮಲ್ತದ ಜೋಕ್ಲೆಗ್ ಡ್ರೆಸ್ ಕಂದಿನ ದಿನಲ ಉಂಡು. ಅಂಚಾದ ಆ ಬಡಪತ್ತದ ದೀಪಾವಳಿ ಉಂಡತೆ ಎನ್ನುನಗನೇ ಒಂಥರ ಮೈ ರೋಮಾಂಚನ ಆಪುಂಡು ಇತ್ತೆಲ. ಯಾನ್ಲ ಹಸ್ಬೆಂಡ್ಲ ದುಮ್ನಾನಿ ರಾತ್ರೆ ಐತ ಬಗ್ಗೆ ಪಾತೆರೊಂದಿತ್ತ. ಆರ್ನ ದೀಪಾವಳಿದ ಆರ್ ಸ್ಟೋರಿ ಪನ್ಪಿನಿ, ಎನ್ನ ದೀಪಾವಳಿದ ಯಾನ್ ಸ್ಟೋರಿ ಪನ್ಪಿನಿ. ಅಂಚ ಅವೊಂಜಿ ನೆನಪು, ಅವು ನೆನಪೆ ಒಂಜಿ ಸ್ವೀಟ್ ಮೆಮೊರಿ ಪನೊಲಿ. ಅವು ನನ ಬರ್ಪುಜಿ ನನದ ಜನ್ರೇಷನ್ಗೆ. ಅವು ಆ ಜೋಕುಲ್ನ ಬಡಪತ್ತದ ಉಂಡತೆ ಆಹಾ ಬರ್ಪುಜಿ. ದಾಯೆ ಪಂಡ ಇತ್ತೆದ ದೀಪಾವಳಿ ನಮ ಕಾಸಿತ್ತದ ಮಲ್ಪುನ, ದುಂಬುದ ದೀಪಾವಳಿ ಕಾಸ್ ಇಜ್ಜಂದೆ ವಾವಾ ಬಂಗಾಡ್ ಮಲ್ದಿನ ದೀಪಾವಳಿಲ ಉಂಡು. ವಾವಾ ಬಂಗಾಡ್ ದುಂಬು ದೀಪಾವಳಿ ಮಲ್ತಂಡಲ ಒಂಜಿ ಖುಷಿ ಇತ್ತಂಡ್. ಆಂಡ ಇತ್ತೆ ಆ ದುಂಬುದಂಚ ಖುಷಿ ಇಜ್ಜಿ. ದುಂಬು ಒಂಜಿ ಇಲ್ಲಲ್ ಏತ್ ಜನ ಇತ್ತೆರ್ ಆತ್ ಜನ ಮಾತೆರ್ಲ ಸೇರ್ದ್ ಈ ದೀಪಾವಳಿ ಆಚರಣೆ ಮಲ್ತೊಂತೆರ್. ಇತ್ತೆ ಅಕ್ಲಕ್ಲ ಲೈಫ್ ಅಕ್ಲಕ್ಲ ತೂಪೆರ್. ತುಲೆ ಎಂಕುಲು ಇತ್ತೆ ಎಂಕಲ್ನೆಲ್ಲ ಸೇರ್ಸಾದ್ ಎಂಕುಲು ತುಲೆ ಇತ್ತೆ ಮುಜೇ ಜನ ಏರ್ಲೆಜೆರ್ ದೀಪಾವಳಿ ಆಚರಣೆ ಮಲ್ ಐಟ್ ಖುಷಿ ಇಜ್ಜಿ. ಓಕೆ, ಪಾತೆರ್ನ ಮಸ್ತ್ ಉದ್ದ ಓಪುಂಡು. ಓಕೆ, ನನ್ನ ಫ್ರೆಶ್ ಅಪ್ ಆದ್ ಸುರುತ ದೀಪಾವಳಿದ ಬೊಲ್ಪು ದೀಕ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ ಮಾತೆರೆಗ್ಲ ಸ್ವಾಗತ. ದೀಪಾವಳಿ, ದೀಪಾವಳಿ ಪಂಡಂಡ ಮಾತೆರೆಗ್ಲ ಒಂಜಿ ಖುಷಿತ ಪರ್ಬ ಅಂದ್ ದಾಯೆ ಪಂಡ ಪೊಸ ಪೊಸತ್ ಡ್ರೆಸ್ ಪಾಡೊಲಿ, ವಿವಿಧ ವಿವಿಧ ಬಗೆ ಬಗೆತ ಪಟಾಕಿ ಪುಡಪೊಲಿ, ಐಲ್ ಬೊಕ್ಕ ಸುಮಾರು ಬಗೆತ ಖುಷಿ ಉಂಡು ಈ ದೀಪಾವಳಿಡ್. ಸೊ ಅಂಚಾದ್ ನಿಕ್ಲೆ ಮಾತೆರೆಗ್ಲ ದೀಪಾವಳಿ ಪರ್ಬದ ಮೋಕೆದ ಎಡ್ಡೆಪ್ಪುಲು ಪನೊಂದು, ದೀಪಾವಳಿ ನಮಕ್ ಮಾತೆರೆಗ್ಲ ಒಂಜಿ ಪೊಸ ಬೊಲ್ಪುನು ಕೊರಡು ಪಂದ್ ಯಾನ್ ಆಶಿಸಾವೆ, ಎಂಕ್ಲೆಗ್ಲ ನಿಕ್ಲೆಗ್ಲ ಮಾತೆರೆಗ್ಲ. ಓಕೆ, ಈ ನೈಟಿ ಪಾಡ್ದೆ. ಎಂಕ್ ಬ್ಲ್ಯಾಕ್ ಇಷ್ಟ ಇತ್ತಂಡ್. ಬ್ಲ್ಯಾಕ್ ಏನ್ ದಾಯೆ ಪಾಡ್ಜಿ ಪಂಡ ಇನಿ ದೀಪಾವಳಿ ದಾನಿ ಸುರುತ್ತ ದಿನನೇ ದಾಯೆ ನಮ್ಮ ಬ್ಲ್ಯಾಕ್ ಪಾಡೊಡು ಪಂದ್ ಯಾನ್ ಈ ಪಾಡ್ಯೆ. ಉಂದು ಈ ನೈಟಿ ಪಾಡ್ಯೆ. ಉಂದು ಒಂತೆ ಕೈ ಉದ್ದ ಆತುಂಡು, ಮಲ್ಲೆಜ್ಜಿ. ಇತ್ತೆದ ಸ್ಟೈಲ್ 3/4. ಓಕೆ, ಕೈಲಂತ ಲೂಸ್ ಲೂಸ್ ಆತಂಡ್. ಪಾಪ ಅಕ್ಲು ಅರ್ಜೆಂಟ್ ಫಿಟ್ಟಿಂಗ್, ಫಿಟ್ಟಿಂಗ್ ಓಕೆ ಮಲ್ತ್ ಕೊಡ್ತೇರು. ಲೆಂತ್ ಪೂರ ಕರೆಕ್ಟ್ ಉಂಡು. ಉಂದು ತುಲಿ ಉಂದು ಪೂರ ಕರೆಕ್ಟ್ ಉಂಡು. ಬಟ್ ಕೈ ಒಂಚೂರು ಉದ್ದ ಆತಂಡ್. ಕೈ ಯಾನ್ ಮಲ್ಪೆ ಪಂಡೆ, ಫಸ್ಟ್ ಮಲ್ಪಲೇ ಪಂಡೆ. ಐಕ್ ಕೈ ಮಲ್ಪೊಡಕೇಂಡೆ. ಬೊಕ್ಕಲ ಪಾಪ ಅಕ್ಲೆ ಬಂಗ ಆಪುಂಡು ದಾಯೆ ಬಂದು, ಯಾನ್ ಕೂಡ ಬೊಡ್ಚಿ ಪಂಡೆ, ಕೈ ಉದ್ದನೆ ಇಪ್ಪಡ್ ಪಂಡ್. ಓಕೆ, ಇನಿ ಕಾಂಡೆ ದೋಸೆ. ದೋಸೆ ಪಂಡ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ದಾಯೆ ಗೊತ್ತುಂಡು? ಇನಿಲ ಬಂದ ಮಸ್ತ್ ಬೈದ್ಂಡ್. ಬಂದ ಪಂಡ ಯಾನ್ ದಾಯೆ ನಿಕ್ಲು ಎನ್ನರ್ ಮಾತೆರ್ನಿಲ್ಲಲ್ಲ ಬಂದ ಬರ್ಪುಂಡು. ಮಾತೆರ್ನಿಲ್ಲಲ್ ಬರ್ಪುಂಡು ಎಂಕ್ ಖಂಡಿತ ಬಂದ ಬರ್ಪುಜಿ. ಸೊ ಬಂದ ಬನ್ನಾಗ ಎಂಕ್ ಒಂಥರ ಖುಷಿ ಆಪುಂಡು. ಪಂಡ ಯಾನ್ ಕಾಂಡೆ ಲಕ್ಕಿಲ್ಲಾಕನೆ ಯಾನ್ ತೂಪಿನಿ ಬಂದ ಬೈದೆ. ನಾನು ಫಸ್ಟ್ ತೂಪಿನಿ ಎನ್ನ ಬೇಲೆ ಬಂದ ಬೈದೆ ನಾನು. ಸೊ ಇನಿ ತೂಲೆ ಬಂದ ಏತ್ ಲೈಕ್ ಬೈದೆನು ಅಂದ್. ಒಂಚೂರು ಪೊರ್ತು ದೀಂಡ ಅದು ಉರ್ಗು ಫುಲ್ ಉಂದಾಪುಂಡು, ಚೆಲ್ಲುಂಡು. ತುಲೇನ ಬಂದ ಬೈದಿನಿ ಅನಿಗ್ಲಿ ಕರೆಕ್ಟ್ ಮುಟ್ಟಡ ತೋಜ್ಪಾವ್ಯಾನ. ತೂಲೆ ಬಂದ ಬೈದನು. ವಾವ್, ತೂನಗನೇ ಖುಷಿ ಆಪುಂಡು. ತುಲೆ ಈತ್ ಶೋಕು ಬಂದ ಬೈದ್ಂಡ್. ಅಂಚನೆ ಮಿಲ್ಪೇನ ಚಟ್ನಿಲ ಕಡೆ ದೀತೆ, ಒಗ್ಗರಣೆ ಪೂರ ಕೊಡ್ದು ಕಡೆ ದೀತೆ. ಎಂಕ್ ಇಡ್ಲಿ ಮಲ್ಪರೆ ಆಸೆ ಇತ್ತಂಡ್. ಬಟ್ ಇನಿ ಸಂಪ್ರದಾಯದ ಪ್ರಕಾರ ಉರ್ದು ದೋಸೆ ಮಲ್ಪೊಡ್ಗೆ. ಬೊಕ್ಕ ಉಂದು ಮಲ್ಪೊಡ್ಗೆ, ಗೊತ್ತುಂಡಿ, ಬಜಿಲ್ ಪರ್ಂದ್ ಮಲ್ಪುವೆರ್. ಎಂಕ್ಲ ಅಲ್ಪ ಇಲ್ಲದ ಅಮ್ಮನ ಅಲ್ಪ ಬಜಿಲ್ ಪರ್ಂದ್ ಮಲ್ಪುವೆರ್. ದೋಸೆ ಒರೊರ ಮಲ್ಪುವೆರ್. ಬಟ್ ಮೂಜಿ ಮಲ್ಪುನಕುಲ್ಲ ಉಲ್ಲೆರ್. ಬಟ್ ಎಂಕುಲು ಖಾಲಿ ಉರ್ದು ದೋಸೆ ಮಲ್ದ. ಉರ್ದು ದೋಸೆಗ್ ಒಂಚೂರು ಸಕ್ಕರೆ ಪಾಡ್ಂಡ ನಮಕ್ ಕಲರ್ ಒಂಥರ ಬ್ರೌನ್ ಬರ್ಪುಂಡು. ಬ್ಯಾಕ್ ಒಂದು ಅಡಿತ ಸೈಡ್, ನಮ್ಮ ದೋಸೆದ ಅಡಿ ಸೈಡ್ ಉಂಡತೆ ಬ್ರೌನ್ ಬರ್ಪುಂಡು. ಜಾಸ್ತಿ ಸಕ್ಕರೆ ಬಣ್ಣ ಕಂಡನಿಗೆ ಚೀಪ್ ಆ್ಯಂಡ್ ಎಡ್ಡೆ ಆಪುಂಡು. ಬೊಕ ನಮ ತುಪ್ಪ ಪಾಡೊಡು, ಕಲರ್ ಬರ್ಪುಂಡು ಲಾಯ್ಕ್. ಬಟ್ ಒಂಚೂರು ಸಕ್ಕರೆ ಪಾಡ್ಂಡ ಮಸ್ತ್ ಲಾಯ್ಕ್ ಆಪುಂಡು. ಓಕೆ, ಕನ್ನಡ ನನ್ನ ರಪ್ಪ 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 ಬೆಚ್ಚ ಬೆಚ್ಚ ದೋಸೆ ಉಂಟುಂಡ. ಗಹನ್ ತುಲೆ. ವಾವ್, ಸೂಪರ್ ತೋಜುತ ಎಂಕಲ ಗಹನ್. ಅಪ್ಪ ಮಾತಿರಗ್ಲ ಹ್ಯಾಪಿ ದೀಪಾವಳಿ ಪಲ್ಲೆ. ಹ್ಯಾಪಿ ದೀಪಾವಳಿ. ಎಂಕಲ ಹಬ್ಬಿ ತುಲೆ. ಹಾಯ್ ಅಬ್ಬಿ. ಹಾಯ್, ಮಾತೆರೆಗ್ಲ ಬೊಲ್ಪುದ ಪರ್ಬದ ಎಡ್ಡೆಪ್ಪುಲು. ಆತೆ, ಕ್ವಶನ್ ಕ್ವಶನ್ ತುಲೆ. ಮೇರ ಕೈ ತುಲೆ. ಒಂಜಿ ಪನ್ನಗ ಅವು ಎಂಚ ಅಂಚ ಕೈ ಪೂರ ಇಂಚ ಇಂಚ ಆಪಿನಿ. ಹಾಂ, ಗಾನ ಖುಷಿ ಉಂಡಾ ಹೊಸ ತಂಗಿ ಪಾಡ್ನೆಕ್? ಹಾಂ, ಎಂಚ ಮಣ್ಣು ತಿಂದಾರ? ಹಾಂ, ಓಲು ವೈಟ್ ಕಾರ್ಡ್ ಸೀನಾ ರಕದಿ. ಬಲ ದೋಸೆ ಅಲ್ಗ, ಬಲ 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 ಬಲ. ಬಿಸಿ ಬಿಸಿ ದೋಸಾ ದೋಸಾ ದೋಸಾ. ದೀಸಾ ದೀಸಾ ದೀಸಾ. ಹ್ಮ್, ಯಾರಿಗೆ ಬೇಕು ದೋಸಾ? ನಂಗೆ. ನಿಂಗೆ ಬೇಡ. ಏ, ನಂಗೆ, ಅಪ್ಪಗೆ. ಹಾ? ಅಪ್ಪಗೆ. ಯಾರಪ್ಪ? ಇವನು. ಆಯ್, ಇವನು? ಹಾ. ಇವನು ಹೇಳಿಕ್ಕಿಲ್ಲನಾ? ಹೌದಾ? ಇವನಲ್ಲ, ಇವರು ಹೇಳಿದ್ರು. ಇವನು. ಇವನು ಏಕವಚನ. ಇವನು. ಫ್ರೆಂಡಿಗೆ. ಅದು ಕೊಡಿ, ಅದು ಕೊಡಿ. ಆ, ಇದು. ಮಾಸ್ಟಿಗೆ ಹೇಳಲಿಕ್ಕೆ. ಬಾಯಿ ಮುಚ್ಚಳ. ಬಾಯ್ ಮುಚ್ಚವಾ, ಮುಚ್ಚವಾ. ಮುಚ್ಚಳ ಕೊಡ್ರಿ. ಬಾಯ್ ಮುಚ್ಚವಾ. ಒಂದೊಂದು ದೇಶ ಒಂದೊಂದು ದೇಶ ದೋಸೆ. ದೂಸ. ಒಂದೊಂದು ದೋಸೆ ರಪ್ಪ ಮಾಡಿ ತಿನ್ನಿ, ಆಗ್ಬೋದಾ? ಬಿಸಿ ಬಿಸಿ ದೋಸೆ, ಬಿಸಿ ಬಿಸಿ ದೋಸೆ, ಬಿಸಿ ಬಿಸಿ ದೋಸೆ. ಅಪ್ಪೀಗ ದೋಸೆ ಕೊಡ್ತು ಗಾನ್ಲ ವೆಯ್ಟ್ ಮಲ್ತೊಂತೆ. ಗಾನ ತಿಂಡಿ ಪೂರ ತಿಂದಾದ ಎನ್ನ ಅಮ್ಮಗ್ ಫೋನ್ ಮಲ್ತೊಂದುಲ್ಲೆ. ಆಯ್ನ ದೊಡ್ಡಾಗ ಆರ್ ದೆತೊಂದಿಜ್ಜೆರ್ ವಿಶ್ ಮಲ್ಪೆರೆಗೆ. ಅಮ್ಮ ಫೋನ್ ದೆತ್ತಿಜ್ಜೆರಿಂದ್ ಪಪ್ಪಗ್ಲ ಫೋನ್ ಮಲ್ತೆ, ಆಯ್ನ ಅಜ್ಜಗ್ ಆರ್ಲ ದೆತ್ತಿಜ್ಜೆರ್. ಓಕೆ, ಯಾನ್ ಮುಲ್ಪ ದೋಸೆದ ಬಂದ ಸುಮಾರು ಊರಿದೆನು ಅಂಚಾದ್ ಇಡ್ಲಿ ಮೈತೊಂದುಲ್ಲೆ. ಇಡ್ಲಿ ಮೈತದ್ಲ ನಲ್ಲ ಬಂದ ಉರಿಂಡು. ಸೊ ಇಂದೆತ್ ಫ್ರಿಜ್ ಇರ್ತಿಯೆ ಮನದಾನಿ ಗಹನಗ್ ಅಪ್ಪ ಮಲ್ತು ಕೊರೊಲಿ ಪಂದೆ. ಓಕೆ, ಇಡ್ಲಿ ಪೂರ ರೆಡಿ ಆಂಡ್. ಎನ್ನ ಇಡ್ಲಿ ಸ್ಮೂತ್ ಆಂಡ್. ಬೊಕ್ಕ ಏನು ಗೊತ್ತುಂಡೆ, ಎನ್ನ ಮೆಗ್ಗೆ ಬತ್ತಿ. ಮೆಗ್ಗೆ ಇಲ್ಲಡ್ ಬನ್ನಗ ಯಾನ್ ಇತ್ತೆ ಫೋನ್ ಮಲ್ತಿನ ಹತ್ರ ಬರ್ಪನ ಅಂದ್. ಸೊ I ಬತ್ತದ ಆತುಂಡು. ಸೊ ಅಂಚಾದ್ ಎನ್ನಮ್ಮ ಮೆಗ್ಗೆಡ ಕಜಿಪು ಕಡಪುಡ್ದೇರು ಮೀನ್ದ ಮೆಲ್ಗ್ ಮೀನ್ಗೆ. ಸೊ ಖುಷಿ ಆಂಡ್. ಬೊಕ್ಕ ಇಲ್ಲಡ್ ಆತಿನ ಪರ್ಂದ್ ಕಡಪುಡ್ದೇರು. ಇಲ್ಲಲ್ಲ ಆತಿನ ಪರ್ಂದ್ ಇನ್ನು ತೊಟ್ಟಿಡು ನಡಪುಡ್ದೇರು. ಖುಷಿ ಆಂಡ್. ಮೆಗ್ಗೆ ಮಧ್ಯಾಹ್ನ ಒಣಸಾದ್ ಪೋಪೆ ಇತ್ತೆ ಗೊಬ್ಬೊಂದುಲ್ಲೆ. ಸೊ ಆಯ್ಕೆ ಬತ್ತಿಲಕನೆ ಚಾದಿ ಒಂದುಲ್ಲೆ ಆಯನ. ಕೀತು, ಕೀತು, ಓ ಕೀತು, ಕೀತು ಮಾಮಗ ಚಾ ಇಡ್ಲಿ ಅವ ದೋಸೆ ಅವ ಕೆನ್ಗೆ? ಚಟ್ನಿ, ಚಟ್ನಿ, ಇಡ್ಲಿ ಅವ. ಹಾಂ ಹಾಂ ಹಾಂ, ಓಕೆ, ಇಡ್ಲಿ ಅವಗೆ. ಸೊ ಇಡ್ಲಿ ಪುಗ ಮಸ್ತ್ ಸಾಫ್ಟ್ ಆತನ. ನಾ ಕಿತೋ ಕುಲು ಗಾನ ಮಾಮ ಬೈದೇರು ಅದಾ ಅಂದ ಬೊಕದದ. ಓಕೆ, ಏಕೆ ಬೈದೆ. ಸೊ ಅಂಚಾದ ಅಮ್ಮ ಕಜ್ಜಿ ಕೊಡ್ತೀರಿ ಮೆಲ್ಗ್ ಮೀನ್. ಲಾಯ್ಕ್ ಆತಂಡು. ಅಮ್ಮನ ಫೋನ್ ಬರ್ತಂಡು ಇತ್ತೆ. ಈ ದಿನೋಜಿ ಪೂರ ಮರ್ಮ ಮರ್ಮಾಯಿಗ್ಲ ದೀಲ ಬಂದು ಅಂಚ ಮಸ್ತ್ ಲಾಯ್ಕ್ ಆತಂಡು ಮೆಲ್ಗ್ ಮೀನ್. ನಿಕುಲ್ ಮೆಲ್ಗ್ ಮೀನ್ ಕೆಲವರಿಗೆ ಗೊತ್ತಿಪ್ಪುಜಿ, ಬಟ್ ಎಂಕ್ ಅವು ಮೆಲ್ಗಂದ್ ಪನ್ಪೆರ್, ಬಟ್ ಎಂಕ್ ಅವು ಗೊತ್ತುಜಿ. ಯಾನ್ ಎನ್ನ ದುಂಬುದ ಚಾನಲ್ ತೂಂಡ ಐಟ್ ಯಾನ್ ಮೆಲ್ಗ್ ಮೀನ್ ತೋಜ್ಪಾದೆ ಏನಂದ್ ತೂಲೆ. ಐಕ್ ಏನ ಪುದರ್ ಉಂಡು ಗೊತ್ತುಜಿ ಎಂಕ್. ಮೆಲ್ಗ್ ಪನ್ಪೆರ್, ಪೊಪ್ಪಲ ಅಂಚನೆ ಮೆಲ್ಗ್ ಪನ್ಪೆರ್. ಅವಾಗ ನನ್ನ ಫ್ರೆಂಡ್ ಕೊರ್ನಿಗೆ. ಸೊ ಅಂಚಾದ್ ಕಜಿಪ್ಪು ಕೊರ್ದು ಕಡಪುಡ್ದೇರ್. ಕೋಡೆದ ಕಜಿಪ್ಪು ಮಸ್ತ್ ಲಾಯ್ಕ್ ಆತಂಡ್. ಓಕೆ, ಇನಿ ಮೆಗ್ಗೆ ಬರ್ತದೆ ಬಿ ಕೋರಿ ಕಂದೆ ಪಂಡೇರು. ಅಂಚಾದ್ ರಪ್ಪ ಇಡ್ಲಿ ಉಂಡು, ಬೊಕ್ಕ ಕನ್ಪುಂಡ ರೊಟ್ಟಿ ಕನಪವನು, ಕೋರಿ ಸಾರು ಮಲ್ಪುನು. ಬೀಗ್ ಕೋರಿ ತಿನ್ಪುಜೆರ್ನ ಮೀನ್ದ ಕಜಿಪುಂಡು. ಎಂಕ್ಲ ಮೀನು ಇಷ್ಟ. ಸೊ ಅಂಚಾದ್ ಮೀನ್ದ ಕಜಿಪುಂಡು. ಓಕೆ, ರಪ್ಪ ರಪ್ಪ ಐತೆ ನಮ್ಮ ಸಾಮಾನ್ ಜೊತೆ ಕಡೆಯರ್ ಪಾಡೋಡು. ಹಬ್ಬಿ ಒಂಜಿ ಪತ್ತೊಂಜಿ ಗಂಟೆ ಕನುವೇರು ಐದು ದುಂಬು ನಮ್ಮ ಕಜಿಪು ಕಡೆದು ಪೂರ ಆವಡು. ತುಕ್ಕ ಯಾನಿಗ್ಲೆಗ್ ಇನಿ ದಾದ ಪೂರ ಆಪುಂಡು ಪಂದ್ ಶೇರ್ ಮಲ್ಪೆ. ಎನ್ನ ಮುಲ್ಪ ಕೋರಿದ ಕಜಿಪುಲ ಕೊದ್ದೆ ಒಂದುಂಡು. ಮಸ್ತ್ ಲಾಯ್ಕ್ ಆತನ. ಗ್ಯಾಸ್ ಆಫ್ ಮಲ್ಪೆ. ಕೊತ್ತಂಬರಿ ಸೊಪ್ಪು ಅಡ್ಕ ಫೈನಲ್ ಅದು ಮೂರ್ದೀತೆ ಕೊತ್ತಂಬರಿ ಸೊಪ್ಪು. ಓಕೆ, ಮುಲ್ಪ ಒಂದು ಸೈಡ್ ಅಮ್ಮ ಮೆಲ್ಗ್ ಮೀನ್ದ ಕಜಿಪ್ತಲ್ಲದಲ್ಲಿ ಏತ್ ಲಾಯ್ಕ್ ಆತುಂಡು. ಒಂದು ಮಲ್ಲ ಮೀನು ತಲೆ, ಮಲ್ಲ ಮೀನು. ವ್ಯಾನ್ ಪೋದು ಸೈಕಲ್ ಬಿಡ್ಲೆ ಪಪ್ಪ ತೂವಡ್ ಒಂಚೂರು. ಇರು ಸೈಕಲ್ ಬಿಡ್ಪಿನ ಒಂಜಿ ರೌಂಡ್ ಪಾಡ್ದು ಬಲ್ಲೆ. ಐಗ್ ಒಂಚೂರು ಕುಲ್ಲಾರೆ ಕಲ್ಪಲೆ ಬುಡ್ಪೈತೆ ಸೈಕಲ್. ಫಸ್ಟಿಗೆ ಸೀಟಿಗೆ ಬಂದು ಫಸ್ಟ್ ವಾರದ ಹೋಗ್ತೀನಿ ಯಾರು. ತುಲೆ ಕೀತು ಕಲ್ಪಾಯಿನಿ. ತರ್ಲ ಮಲ್ಪ ಇಂಕ ಬೋಡಿಗೆ ಪುಣೆ. ತೂಲೆ ತೂಲೆ ಆಯ್ ಖುಷಿ ಆಪುಣಿ ಇರು ತೂನಾಗ. ಬುರಿಯೇನಾ ಬುರಿಯೇನಾ ಬತ್ತಿಜಿ these ಬತ್ತಿ ಬತ್ತಲೆ ಲಕ್ಲೆ ಇಂಚಲೆ. ಭಯಂಕರ ಏರ್ ಕಲ್ಪಾಯಿನಿ, ಏರ್ ಕಲ್ಪಾಯಿನಿ. ಅಲ್ಲ. ಕುಲ್ಲು ನಕಲ ಅಂಚನೆ ಕುಲ್ಲು ಅದೇ. ಓಕೆ ಇಂಚ. ಓಕೆ, ಮುಲ್ಲು ರೊಟ್ಟಿ ಬತ್ತಾತ್ತೀರು ಕನಸದ ಹೈ ಅಡ ಸ್ವಲ್ಪ ಗತಾ. ಓಕೆ, ಯಾನ್ ಹಬ್ಬಿಗೆ ಹೇಮಕ್ಕನ ಅಂಗಡಿ ಮುರಣಿ ಪೋದಿತ್ತದೆ. ಸೊ ಅವಾಗ ಅರೆಗೆ ಶರ್ಟ್ ಕಂದಿತ್ತೆ. ಅಬ್ಬಿ ಪಾಡ್ತುಲೆ ಸರಿ ಅಪ್ಪ ನಾನು. ಓಕೆ, ತುಲೆ ಶರ್ಟ್ ಕರೆಕ್ಟ್ ಆಪುಂಡು ಅದಾ, ಕರೆಕ್ಟ್ ಆಪುಂಡು. ಕರೆಕ್ಟ್ ಆಪುಂಡು. ಸ್ವಲ್ಪ ದೊಡ್ಡದಾಗ್ತದೆ. ಯಾವುದು? ನೆಟ ಕಮ್ಮಿ ಇತ್ತಿರ ದಿಕ್ಕುಜ. ಲಾಯ್ಕ್ ತೋಜುನು ಐಕ್, ಲಾಯ್ಕ್ ತೋಜುನು ಪ್ಯಾಂಟ್. ಅವು ಪಾಡ್ದಂ ಬೋಲೆ ನೀ ಇತ್ತೆ ಮಧ್ಯಾಹ್ನ. ಓಕೆ, ಒಣಸ್ ಮಲ್ಪುನಾನ ಇಡ್ಲಿ ಇದು ಅದೇ ಜಾನ ಐಟ್ ಇರ್ತದೆ. ಇಡ್ಲಿ ಮಾತ್ರ ಲಾಯ್ಕ್ ಆತನ ಸಾಫ್ಟ್ ಆದ. ಇಜ್ಜಿಯಾ ಇಜ್ಜಿ ದಾದ ಅನ್ಕೊನು? ರೊಟ್ಟಿ. ಹಾ? ರೊಟ್ಟಿ. ಈ ಬೊಕ ಒಂದು ಬಂಡ ಇಡ್ಲಿ ಬೋರ್ ಬಂಡ ರೊಟ್ಟಿ ಅವಾ, ರೊಟ್ಟಿ ಅವಾ. ರೊಟ್ಟಿ ಬೋರ್ಪಿನಾಕ್ಲೆಗ್ ರೊಟ್ಟಿ, ಇಡ್ಲಿ ಬೋರ್ಪಿನಾಕ್ಲೆಗ್ ಇಡ್ಲಿ. ಇಡ್ಲಿ. ಅಲೆ ರೊಟ್ಟಿ ಬಿದೆ ಕೊಣಕತ್ತ. ಓಕೆ, ಹಿಂಗ್ಲ ಇಡ್ಲಿ ತುಲೆ. ಮುಲ್ಪ ಕೋರಿದ ಗಸಿಲ ರೆಡಿ ಉಂಡು. ಇರಕೇನಾ ಮೀನಾ? ಇರಕ ಮೀನಾ ಮೀನಾ? ಗ್ರಟ್ಲ. ಓಕೆ, ಇದೇ ಕೊಂದಿಕ ಪಂಡ, ಇದೇ ಕೊಂದಿಕ. ಓಕೆ, ಒಂಜಿ ಇಡ್ಲಿಗೆ ತಂದ ರೊಟ್ಟಿ ಉಂಡದು. ಸಾರು ಗುಂಡಗೆ ತುನ್ಕಿತ್ತು ಪೀಸ್ ತುಯ್ಯನಾ ತಿಂದು. ರೊಟ್ಟಿ ಅಜ್ಪಲ ಶೋಕ ಕೋರಿದ. ಓಕೆ, ಎಂಕುಲು ಒಣಸ್ ಮಲ್ಪುವ. ಇನ್ನಿತ್ತ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ. ಗಾನ ಕಜಿ ಬೆಟ್ಟಾತನೆ ಮಗ, ಬೆಟ್ಟಾತನೆ ಕಜಿಬು. ಇಂಥ ವ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊರಲಿ, ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಮಸ್ತೆ.